Okay, so Shobha, Rai and team. So almost ಮಾತೆಲ್ಲ ಎಂಜಾಯ್ ಮಾಡ್ತಾರೆ ನಿಕ್ಲೆ ಟೀಮ್. ಬಟ್ ನಿಕ್ಲೆ ನಾ ಒಂಜಿ ಕಿರು ಪರಿಚಯ 3 ಜನಲ ನಿಕ್ಲ್ನ ಪುದರ್ ಬೊಕ ನಿಕ್ಲು ಒಲ್ತುರ್ದು ಬತ್ತದಾರೆಂದು ನಿಕ್ಲು ಪನೋಡು. ದೀಪಕ್ ಬಂದು ಪುತ್ತೂರ್ದು ವೈದ್. ಶೋಭಾ ರೈ ಪಂಡಿತ್ ಕುಡ್ಲಾಡ್ದು. ಸುರೇಶ್ ಕುಮಾರ್ ವಿಟ್ಲ. ಓಕೆ ಮಸ್ತ್ ಖುಷಿ ಆವೊಂದುಂಡು ನಿಕ್ಲೆ ಈ ವೇದಿಕೆ ಎಡು ತೂವರೆ ದಯಪಂಡ ಶೋಭಾ ರೈ ಮಾತೆರೆಗ್ಲ ಗೊತ್ತಿಪ್ಪುಂಡು ದಯಪಂಡ ಕುಡ್ಲಡು ಮಾತೆರೆಗ್ಲ ಮೇರು ಶೋಭಾ ರೈಂದು ಪರಿಚಯ ಆಂಡ ಇಡೀ ಕರ್ನಾಟಕಗ್ ಮೇರು ಪ್ರೀತಿಯಿಂದ ಚಿಕ್ಕಮ್ಮಾಜಿಂದು ಪರಿಚಯ ಮಾತೆರೆಗ್ಲ ಸೊ ಅಂಚಾದ್ ಚಿಕ್ಕಮ್ಮಾಜಿ ಇರೇನು ಮುಲ್ಪ ಶೋಭಾ ರೈ ಅದು ತೂವರೆ ಮಸ್ತ್ ಖುಷಿ ಆವೊಂದುಂಡು. ಓಕೆ ತೂಕ ನಿಕ್ಲ ಪರ್ಫಾರ್ಮೆನ್ಸ್ ನಮ್ಮನ ಜಡ್ಜಸ್ ನಕ್ಲೆಗೆ ಎಂಚಾಣಂದು ಕೆನ್ಗ. ಸೊ ಫಸ್ಟ್ ನಮ್ಮ ಶಿವಶರಣ್ ಶೆಟ್ಟಿ ಸರ್ ಪನ್ಲೆ ಇರೆಗೆ ಎಂಚಾಣ ಮಕ್ಕಳ ಪರ್ಫಾರ್ಮೆನ್ಸ್. ಶೋಭಾ ರೈಕ್ಲ ನಮಸ್ತೆ. ಈರು ಬತ್ತದ ಈ ವೇದಿಕೆಗೆ ಬತ್ತದ ಒಂಜಿ ಈ ವೇದಿಕೆನೇ ಒಂಜಿ ಲೆವೆಲ್ ಮಿತ್ತು ಪೋಂಡು. ವಾವ್. ಈರ್ನಂಚಿನ ಹಿರಿಯ ಕಲಾವಿದೆ ಪುದರ್ ಈತು ಎದ್ದೆ ಪುದರ್ ಇತ್ತಿನ ಕಲಾವಿದೆ ಈ ಸ್ಟೇಜಿಗೆ ಬತ್ತಿನ ಮಂಡ ನಮಕ್ಲ ಭಾರಿ ಖುಷಿ. ಎಂಗ್ಲೊಂಜಿ ಪುಣ್ಯನೇ ಬನಲ್ಲಿ ಒಂದು ಆ್ಯಕ್ಟ್ಲ ಎಡ್ಡೆನೇ ಆತಂಡು ಈರ್ನ ಮಟ್ಟಿಗೆ ಎತ್ತಂಡು ಮಾತೆರೆಲ್ಲ ಖುಷಿ ಆತಂಡು ಪ್ರತಿ ಒಂಜಿ ಎಡ್ಡೆ ಎತ್ತಂಡು ಮಾತ್ರ ಲಾಸ್ಟ್ ದ ಪಂಚಿ ಯಾರು ಜಿತೋಜುಂಡು ಏರ್ಲ ತೆಲ್ತಿಜೀರು. ಥ್ಯಾಂಕ್ ಯು, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಇತ್ತ ವಿಜಯನಾಥ್ ವಿಠಲ್ ಶೆಟ್ರೆ ಪನ್ಲೆ ಇರೆಗೆಂಚಾಣ ಮಕ್ಕಳ ಪರ್ಫಾರ್ಮೆನ್ಸ್. ನಿಖಿಲ್ನ ಟೀಮ್ಸ್ ದ ಕೋಆರ್ಡಿನೇಷನ್ ಮಸ್ತ್ ಲೈಕ್ ಇತ್ತುಂಡು. ಏನು ಬಾಂಬೆ ಬಿಟ್ಟು ಅಂಚೆ ನಿಖಿಲ್ನ ದುಂಬದ ಪುರ ಹೆಂಗೆ ವಿಷಯ ಗೊತ್ತಿಸಿ ಮತ್ತು ಜನಗಳು ಪಂಡ್ಯದ ಭಾರಿ ಎಡ್ಡೆ ಟೀಮ್ ಎಂದು ಏನು ಒಂಚೂರು ಡಿಸಪಾಯಿಂಟ್ ಆಯ್ ಪನ್ನ ದಯ ಗೊತ್ತುಂಟು. ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಲಿಟಲ್ ಮೋರ್ ಏನು ಪನ್ನಾಗ ನಿಖಿಲ್ನ ಆ್ಯಕ್ಟಿಂಗ್ ಇತ್ತುಂಡು ನಿಖಿಲ್ನ ಐಟ್ ಒಂಜಿಲ್ಲ ಫ್ಲಾರ್ ಇತ್ತಿಸಿ ಮತ್ತು ಪಂಚಸ್ ಕಮ್ಮಿ ಇತ್ತು ನಲ್ಲ ಪಂಚಸ್ expectation mast ittu and we are very happy once again, but I think second round third round bannaga nikalna competition la just if the it should be more punches out away. Thank you very much. ಥ್ಯಾಂಕ್ ಯು ಜಡ್ಜಸ್. ಎನಿವೇಸ್ ನಿಕ್ಕುಲಿಡೆ ಬತ್ತಿನ ಮಾತ್ರೆಗ್ಲ ಖುಷಿ ಅಂಡ್ ಸೊ ನಿಕ್ಕುಲು ಈರು ಮಲ್ಲ ಆರ್ಟಿಸ್ಟ್ ಅಂಚಾದ ಇರೇರ್ದು ಮಾತ್ರೆಗ್ಲ ಪಂಡ ಎಕ್ಸ್ಪೆಕ್ಟೇಷನ್ಸ್ ಒಂಚೂರು ಜಾಸ್ತಿ ಇಪ್ಪುಂಡು. ಸೊ ನೆಕ್ಸ್ಟ್ ಟೈಮ್ ಗೆಡ್ಡೆ ಪ್ರಿಪ್ರೇಷನ್ ಮತ್ತು ಮಲ್ತದು ಬರೋಡು ದಯ ಪಂಡ ಇರೇರ್ದು ಎಕ್ಸ್ಪೆಕ್ಟೇಷನ್ಸ್ ಮಾತಿರ್ಲ ಎಕ್ಸ್ಪೆಕ್ಟ್ ಮಲ್ಪೆರೆ ಡೆಡ್ಡೆ ಪರ್ಫಾರ್ಮೆನ್ಸ್. ಸೊ ಆಲ್ ದ ಬೆಸ್ಟ್ ನಿಕ್ಲೆ 3 ಜನಕ್ಲ. ಸೊ ನೆಕ್ಸ್ಟ್ ಟೈಮ್ಗೆ ಉನೇರ್ದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಲೆ ಅಂತ ಏನಂದಲೆ. ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್.